Hi guys, welcome back to my YouTube channel. So mate em chellaru after long time anaji vlog padundilla dada panda ingilini kudupu devasthana poka pandu plan panni unexpected sudden adu nama plan panni poi pandu so idu pidarandulla yanla ammala popuni redde jana scooter adu popuni so nikle vlog mukandara tojave velengal poi namitte pidadiya ammada panda amma ire driving manfle panda book because enku videos man parittundu अंचा अम्मा ड्राइविंग मन फिर अम्मा हाय पनले एक चोलर केनले चोलर आता तुला सौख्य सो नमित पिदडगा तो यान रेडी आया हेलमेट माता पार्दु अम्माला गाड़ी बिड्रे रेडी आये सो पोई नमा बाय तो नमा पोंदुल्ल इत्ते मंजेश्वर रीच आयिच्चि ओका एर् मत्तेन चैनल सब्स्क्राइब मल्चे बेगने वरा सब्स्क्राइब मल्चे अंचने इंगु मस्त पण मस्त सपोर्ट ला मल्चे लाइक शेर कमेंट आत मल्चे सो अतला मूलन जन कट्टे उंडु मंजेश्वर अडे ओचवेने सो क्लियर अदे गाइस जन कट्टे ಇದು ಇತ್ತ ರೀಸೆಂಟ್ ಅದು ಜನವರಿ ಫೆಬ್ರವರಿ ಅಂಚ ಓಪನ್ ಆಯ್ನಿ ತುಂಬು ಅಂಚ ಮತ್ತೆ ಇಜ್ಜಂಡು ಹೊರಗಡೆ ಮೂರ್ತಿ ಮಾತ್ರ ರೀಸೆಂಟ್ ಅದು ಮಾಡ್ತೀನಿ ಸೊ ಮುಲ್ಪ ಫುಲ್ ಬ್ಲಾಕ್ ಆಗ್ತಂಡು ದಾನ ಪಂದ್ ಗೊತ್ತಿಜ್ಜಿ ಮತ್ತೆ ತಲಪಾಡಿ ಟೋಲ್ ಗೇಟ್ ರೀಚ್ ಆಯ್ನಿ ಫುಲ್ ಬ್ಲಾಕ್ ಇತ್ತು ನಲ್ಪಡ್ದು ಬಣ್ಣಗ ಇಂಕು ಫುಲ್ ವಿಡಿಯೋಸ್ ತೆಪ್ಪೆ ರಾವಂದಿಜ್ಜಿ ದಾಯ ಪಂಡ ಏನ ಫೋನ್ ಚಾರ್ಜ್ ಪಂಡ ಕಾಂಡ ದಿಯೋಡ್ ಪಂದೆನ್ನಿನಿ तोनग अम्मा कांटे डिसाइड माल्तेर कोई बंद अंच चार्ज दियरला टाइम इच्चाने नाइट दीका पन्नग अदर प्रॉब्लम्स दिस नाइट अदर ओंद चार्ज पनी आटो इल्लद देवस्थानक पोपन मात्र तोजावे मने कोले ಈ ಗಾಳಿಗೆ ದಾರಿಗೆ ನಮ್ಮಲ್ಲಿ ಹಾಕೇನೋ ನಲ್ಲ ಇದು ಇಂಟ್ರೆಸ್ಟ್ ನಾಪಂಡ ಅಮ್ಮ ಡ್ರೈವಿಂಗ್ ಮಾಡ್ತಿದ್ರು ಇಷ್ಟಪಟ್ಟೆ ನಾಪಂಡ ಯಾರೇ ಡ್ರೈವ್ ಮಾಡ್ತಾರೆ ಅಂದ್ರೆ ಇನ್ನು ಅಮ್ಮಡ ಬಂದೆ ಕೊನಾಡ ಬಂದು ಮನೆ ವೀಡಿಯೋ ಮಾಡ್ತಾರೆ ನನ್ನ ನಮ್ಮ ಆಸ್ತಿ ಕೊನಾಡು ಅಮ್ಮ ಕೊನಪೇರ ಅಂಡ ಇಂಚ ಕೊನಗ ಇಯರ್ ಕೊನ ಅಂತ ಇಂಚ ಮಾಡ್ತೀರಮ್ಮ ಸೊ ಅಮ್ಮ ನನಗೆ ಹೇಳಿದ ಇಂಚ ಒಟ್ಟಿ ಒಟ್ಟಿಗೆ ಇಂಚಬಹುದು ಅಮ್ಮ ಕೊಟ್ಟು ಡಾಕ್ಟರ್ ಹೋಗ್ತಾ ಏನಿದ್ದು ಬಟ್ ಅಮ್ಮ ಒಟ್ಟೊತ್ತಿ ಹೋಗ್ಬೇರು ಯಾರ ಅಮ್ಮಲ ಇಂಚ ಹೋಗ್ಬನಿ ಕಮ್ಮಿ ಬಟ್ ಅಮ್ಮ ಡ್ರೈವಿಂಗ್ ಮಾಡ್ತಿದ್ರು ಯಾರು ಡ್ರೈವಿಂಗ್ ಮಾಡ್ತಿದ್ದ ನಾವು ಹೋಗ್ತೇವಲ್ಲಮ್ಮ ಕೇಳಿದ ಅಮ್ಮನ ಹೆಚ್ಚ ಬಚ್ಚುಂಡ ದಾರ ಬಂದು ಅಮ್ಮ ಇದಕ್ಕೆ ದಾರಿದೆ ಬಚ್ಚುಂಡ ಗಾಡಿ ಬಿದ್ದು ಬೇಕಾಗುಂಟ ಗಾಳಿಗೆ ಅಂಚೆ ಅನ್ನದ ಬೋಡಿಗೆ ಹಾಕುತ್ತೆ ಬಚ್ಚುಂಡ ನಾಲ್ಕು ಗಾಡಿ ಸೇಕನ್ನದ ಬೋಡಿಗೆ ಹಾಕು ಗಾಳಿಗೆ ಪುಷ್ಪವತಿ ಸೊ ನಮ್ಮ ಕುಡುಪು ದೇವಸ್ಥಾನಕ್ಕೆ ಎತ್ತಿಯ ಗಾಡಿಯಲ್ಲಿ ಬಂದಿದ್ದು
वडे सत्तास्तु चली वडे तत्तास्तु चली गंట बत्ती दయ్యాన कत्ती ಕುಡುಪಕ್ಕೆ ಪೋಯಿನಕಲ್ ಮಸ್ತ್ ಜನ ತೂದು ಪರಪ ಮಸ್ತ್ ಮೀನ್ ಮಾತ ಉಂಡು ಪಂದ್ ಬಟ್ ಇನಿ ಐನ್ ಮಾತ ಕ್ಲೀನ್ ಮಲ್ತೇರಿಗೆ ಕ್ಲೀನ್ ಮಲ್ಪನೆ ಇಟ್ಟು ಮೀನ್ ಇತ್ತಿನೇನ್ ಮಾತ ದಿತ್ತದು ಇಂಚ ಪಾಡ್ದಿತ್ತೇರಕಲ್ ಇಂಚ ಪಂಡವು ಮಸ್ತ್ ಮೀನ್ ಸೈತಿಂಡಿಗೆ ದೆಪ್ಪುನಗ ಪಂಡವು ಮಸ್ತ್ ಲಾಗಿ ಉಂಡತೆ ಮಲ್ಲ ಉಂಡು ಮಸ್ತ್ ಅಂಚೆ ಲಾಸ್ಟ್ ಗಣ್ಣಗ ಮಾತ ಸೇಲ್ ಮಲ್ತೊಂದುಲ್ಲೇರಿತೆ ನಮ್ಮ ಬರ್ರ ಅಣ್ಣಗ ಮಾತಕ್ಲಿ ಕೋರೊಂದುಲ್ಲೇರು ದೇವೇರ್ನ ಪೂಜಾ అయిన ತಕ್ಷಣ ನಮಕ್ ಮುಲ್ಪ ಅನ್ನ ಸಂತರ್ಪಣೆ ಮನ್ಪೇರು ರಶ್ ಇತ್ತುಂಡು ಅಂಡಲ ನಮಕ್ ಅಂತ ಬೇಗ ತಿಕ್ಕುಂಡು ಪಂಡ ನಮ್ಮ ಮಸ್ತ್ ಜನ ಮೀನ್ ತೂಪನ ಇಟ್ಟು ಎತ್ತೇರು ಅಂಚೀತ ಲೈನ್ ಉಂಟುದುಲ್ಲ ಎತ್ತೆರ ಅನ್ನಮ್ಮ ಒಣಸ್ತಡೆಗ್ ಸೊ ಇನ್ನು ಇನ್ನಿತ ವ್ಲಾಗ್ ಇದೆ ಇಂಕ್ಲೇನು ಕುಡುಪು ದೇವಸ್ಥಾನಕ್ಕೆ ಬೈದಿನ ಸೊ ದೇವಸ್ಥಾನ ವನಸ್ಸು ಮಾತಾದು ಪಿದಾಡ್ನಿ ಏರ್ ಮಾತೇನ ಚಾನಲ್ ಫಸ್ಟ್ ತೋಪುನಿ ಅಕಲ್ ಮಾತೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪೇರೆ ಮನ್ಪೋಚಿ ಥ್ಯಾಂಕ್ ಯು ಬಾಯ್ ಬಾಯ್.